ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಮಾತೆರೆಗಳ ಸೊಲ್ಮೆಲು ಬಂದಲೆ ಸಂಗೀತಗಾರರು ಪನ್ಪೇರು ಸಂಗೀತಗೂ ಬೇತವಲ್ಲ ನಾಡೋಡೊಂದಿಜಿ ನಮ್ಮ ಪ್ರಕೃತಿಡೆ ಪ್ರಪಂಚಡೆ ಸಂಗೀತ ಉಂಡು ಅವಿನ ನಾಡು ನಂಚಿತ್ತಿನ ಕೆಲಸ ಅಕಲು ಮಲ್ಪಡು ಅಂಚನೆ ಕುಸಲ್ದ ಕಲಾವಿದರನ್ನ ಪಾತೆರಲ್ಲ ಒಂದುವೆ ಕುಸಲನ್ನು ನಮ್ಮ ನಾಡೋಡೊಂದಿಜಿ ನಮ್ಮ ಕರಬರಿಟೆ ಸುತ್ತಮುತ್ತನೆ ಒಪ್ಪುಡು ಆ ಸುತ್ತಮುತ್ತ ನಡಪುನ ಒಂಜಾತು ಸಂಗತಿಲೆಡೆ ಕುಸಲ್ನು ಒಕ್ಕುದು ದೆಪ್ಪುನ ಕೆಲಸನು ಮಲ್ಪುನನೆ ನಿಜವಾಯಿನ ಚಾತುರ್ಪು ಅಂಚಿತ್ತಿನ ಚಾತುರ್ಪು ದೇವರೇ ಸುಮಾರು ಜನ ಕೊಡ್ತೀರಿ. ನಮ್ಮ ತುಳುವ ನಾಡಿಡ್ಲ ಅಂಚಿತ್ತಿನ ಸುಮಾರು ಜನ ಕುಸಲ್ದ ಕಲಾವಿದರಲ್ಲೇ ಅಕಲೆ ಕೊಂಚ ಮಲ್ಲ ವೇದಿಕೆ ಕೊರಡು ಅಕಲೆನ್ನ ಲೋಕದ ಬೊಲ್ಪುಗು ಕನ್ನಡ ಬಂದ್ಬಿಡಿಟ್ಟು ಡುಂಡು ಮದಿನ ಲೇಸೆ ಬಲೆ ತಿಳಿಪಾಲೆ ಕುಸಲ್ದ ಪಂತ ಇನಿ ಕಾನಾಗ ಆ ಜನ ಎಸಲ್ಡುಂಡು ಶಾಸ್ತ್ರವು ಶ್ರೀ ಭೂತನಾಥೇಶ್ವರ ದೇವರನ ಅನುಗ್ರಹ ಉಂಡಾಯಿನ ಲೇಸಿಗೆ ಈ ಪೊರ್ತುಡು ಮಲ್ಲ ಮಟ್ಟದ ಸಹಕಾರ ಕೊರೊಂದುಲೇರೆ ಚರಿಷ್ಮಾ ಬಿಲ್ಡರ್ಸ್ ಸಂಚಾತರ ನೆತ್ತ ಪುದರೆ ಚರಿಷ್ಮಾ ಬಿಲ್ಡರ್ಸ್ ಬಲೆ ತಿಳಿಪಾಲೆ ಕುಸಲ್ದ ಪಂತ ಸಿಕ್ಸರ್ ಈ ಒಂದು ಲೇಸಿಗೆ ಬಲಕೂಟ ದಿನಕುಲು ಸಿಟಾಡೆಲ್ ಡೆವಲಪರ್ ಸಂಚನೆ ಡೈರಿ ಡೇ ಐಸ್ ಕ್ರೀಮ್ ಸಂಚನೆ ಒತ್ತುಡು ಸಹಕಾರ ಕೊರೊಂದುಲೇರೆ ಮೆಕಾಯ್ ಅಪ್ಲಯನ್ಸಸ್ ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್ ಆಯ್ತ ಒಟ್ಟುಗು ಬೇಕ್ ಸ್ಟುಡಿಯೋ ಸಂತೋಷ್ 2 ಸ್ಟಾರ್ ರೈಸ್ ಸಂಚನೆ ಕೃಷ್ಣ ಪ್ಯಾಲೇಸ್ 4 ಸ್ಟಾರ್ ಹೋಟೆಲ್ ಮುಂಬೈ ಆಯ್ತ ಒಟ್ಟುಗು ನಮ್ಮ ಲಿಟಲ್ ಫ್ಲವರ್ಸ್ ಬೇಬಿ ಶಾಪ್ ಕಿನಿಗೋಳಿ ಮೊಕಲ ಮಾತಿನ ಸಹಕಾರವನ್ನು ಈ ಪೊರ್ತು ನೆನವರಿಕೆ ಮಲ್ತೊಂದು ಇನಿತ ಈ ಸಂಚಿಡ್ಲ ತೀರ್ಪುಗೊರ್ರೆ ಈ ಕೂಟದ ಇನ ಗುರುಕಾರ್ಲು ಜೋಡು ಗುರುಕಾರ್ಲು ತಯಾರಾದುಲ್ಲೇರೆ ಡಾಕ್ಟರ್ ಶಿವಶರಣ್ ಶೆಟ್ರ್ ಅಂಚನೆ ವಿಜಯನಾಥ್ ವಿಠಲ್ ಶೆಟ್ರ್ ಅಕಲೆಲ್ಲ ಎದುಕೊಂಡು ಬಂದಲೆ ಇತ್ತ ಕುಡರ ಈ ಕಲಕ್ ನಿಕಲಿನ ಮಾತೇರಲ್ಲ ಬೋಡಾಯ್ತ ತೆಲ್ಪಾರೆ ಬೋಡಾದ ಎದುಕೊಂದುಲ್ಲೆ ಕುಸಾಲ್ದ ಕಲಾವಿದರನ್ನ ಕೂಟ ಮಸ್ಕಿರಿ ಕುಡ್ಲ ದೀಪಕ್ ರಾಯ್ ಪಾಣಾಜಿಯವರ ಮುತಾಲಿಕದ ಈ ಕೂಟದ ಕಲ ಇನಿತ್ತ ಸಂಗತಿ ದಾದ ಅಂದ ಪಂಡ ಅಮ್ಮೆರೆಗೆ ಒರಿ ಮಗೆ ಸಿಗಿಸೆ ಕೊರ್ಪಿನಿ ಅಮ್ಮೆರೆನ ಅಪ್ಪೆನ ದೇವರಂದು ನಮ್ಮ ಮಾನು ನಕುಲು ದೇವರಂದು ಒತ್ತೊನ್ ನಕುಲು ದೇವರಂದು ಆರಾಧನೆ ಮಲ್ಪ ನಕುಲು ಪೂಜಿದು ಬಲೇರ್ ನಕುಲು ಅಂಚಿನಲ್ಪ ಅಮ್ಮೆರೆಗೆ ಶಿಕ್ಷೆ ಕೊರ್ಪಿನಲ್ಲ ಒಂಜಿ ಕುಸಲ ಅಂದ್ ನಿಕಲ ಪ್ರಶ್ನೆ ಪರ್ಯಾವು ಇಂಚಿತ್ತಿನ ಮಸ್ತ್ ಪ್ರಶ್ನೆಗೆ ಈ ದುಂಬೆ ಉತ್ತರ ಕೊಡ್ತೇರೆ ನಮ್ಮ ಮಸ್ಕಿರಿ ಕುಡ್ಲದ ಕುಲು ಇನಿ ವಾರಿ ತಿಳಿ ಉತ್ತರ ಕೊರ್ಪೇರು ತೂಕ ಎದುಕೊನುಗ ಮಸ್ಕಿರಿ ಕುಡ್ಲ ಪಪ್ಪ ದಾನೆ ಎಟ್ಟು ನಿನಿ ಲಕ್ಕೆರೆಜ್ಜ ಇರ್ದಾಲ ತಿನ್ಪು ಜರ ತಾದೆ ಪಪ್ಪ ಪಪ್ಪ ಎಟ್ಟೆ ನಿದ್ರೆ ಇವೇ ಬರ್ತು ಎಲ್ಲ ಬಾತೀರು ಏಪಡ್ದು ಬೊಕ್ಕ ಆಸ್ತಿದ ರೆಕಾರ್ಡ್ ಕೊಂಚ ಸೈನ್ ಮಡಪೇರ ಕಾತೊಂದುಲ್ಲೆ ತೆಡ್ಡೆ ನಿದ್ರೆಡು ಎದ್ದಾಲ ಬಂದ್ಬಿಟ್ಟು ಇದು ಆಸ್ತಿದ ಪತ್ರ ಉಂಟು ಆಸ್ತಿದ ಪತ್ರ ಉಂಟು ಬೆಲ್ಲ ಬಾತೀರು ಮಾರೈತೆ ಕೆಂಚಿನ ನೀನು ಅರಮನೆ ಇದೆ ನಾನು ಬಣ್ಣವಾಡ್ನ ಬಿರೇಲು ಉಂಡಿಯ ಪಕ್ಕನೆ ನಿದ್ರೆ ಬತ್ತಲಕ ಮಲ್ಪ ನಾವು ಚಾಡಿತಪ್ಪ ಅಮ್ಮೆ ಸಾಯ್ತು ಬಾಯ್ ನಾವು ಸಾಯ್ತು ಬಾಯ್ ದಾದಿ ಗೊಬ್ಬೆ ಆಡ್ನು ಏತ್ ಬಣ್ಣಲ ಎನ್ನ ಪಪ್ಪ ಈರಿ ಬೊಕ್ಕಲ ಆಸ್ತಿ ಇರೇ ಗತ ಈ ಮಸಾಲ ನಾನೇ ಪುಣ್ಯ ಮಸಾಲತ್ತಿ 10 ವರ್ಷ ತೋಕ ಕಾತೊಂದು ಲೆನ್ ಸಾಯ್ಪುಲ್ಲ ಎಜ್ಜಿ ಮಾರಿ ಮೀನಾ ದಾದೆ ಮಾಮು ಮೀನ್ದ ಕಜಿಪಾಂಡ ಮೀನಾ ಮೀನ್ದ ಕಜಿಪಿ ಮಾಮು ಇರಗೆ ಮೀನ್ದ ಕಜಿಪಿ ಅನ್ ಬೊಕ್ಕ ಮಂತ ಕೊರ್ಪೆ ಇತ್ತೆ ಓಟ್ಸ್ ಕನ ಇದೆ ಓಟ್ಸ್ ಕೊರಿ ಎಂಜಿನೊಂದು ಓಡ್ಸು ಮಾಮುಗು ಯಾನೋ ಯಾಪ ಸಯ್ಯರ ಕಾತೊಂದುಲ್ಲ ಓಡಿಸಬಾರ್ದು ನನ್ನ ಬೂಡ್ಸಬಾರ್ದು ಸ್ಪೋರ್ಟ್ಸ್ ಕಡ್ಬಿಡುವಲ್ಲ ಓಡ್ಸುಗೆ ಓಡ್ಸು ಚೂರು ದೀಲೆ ದಾದಂತೀನಿ ಚೂರು ದಿಯೆ ದೃಷ್ಟಿಗೆ ಅವೇನಲ್ಲ ಬತ್ತ ತೂನಗ ತಿಂತಿರಿಂದ ಆಡು పడాపును రామ రద్దు లీటర్ ఓట్స్ బరాబర్ ఏరియా రద్దు ప్యాకెట్ మ్యాగీ తిందుదు ఇత్త కూడా పడాపును నన్ను ఎన్న అమ్మేరిని ఓళ్ళు కొను తాం కూడప్ప ఓ రామదేవరే
ने अरे भाई दिए ना ऊर्दाकले पूरा केन ना था ಊರ್ದಾಕ್ಲಿಕ್ಕೆ ಏನ್ಯಾರ್ರೆ ಬ್ಯಾಡ್ ನೀ ಕೊರಿಯಾಗೆ ಬರಲ್ಲ देख ಹಾ ತಿರ್ತಲ್ಲದ ನಾಗೆ ಚೆಂಚಿನ ಬನೊಂದುಲ್ಲೆ ಊರಿಡಿ ಬನೊಂದುಲ್ಲೆ ಅಮ್ಮನ ಸರಿ ತೂಪುಜೆ ಅಮ್ಮಗ ಹಾಕುವರು ಅಮ್ಮ ಸರಿ ತಿಂಡ್ರ ಕೊರ ಒಂದಿದ್ದರಿಂದ ಇಡೀ ಊರುಡು ಬನೊಂದುಲ್ಲೆ अभी इतने ने तो बन पुन ಎಂಜ ಇತ್ತಿನ ನಾನು ಆಯ ಇಂಚಿನ ಬನಡು मामू मामू इरेग मींदा कजपियान मंत काना पेंदे मामू दी मामू नी पुजेरे मामा नी पुजेरे ಈ ಪೊಕ್ಕಡ ಆಸೆ ಬಿಟ್ಟ వచ్చి मामू खातेले मामू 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 ना पल सिजी मामू ना पल ಉದಾಲಕ್ಕೆ मामू पल सियरला सोंटोनाडने ಪಲ್ಸತ್ ಯಾನ್ ಪರ್ಸನಾಡ್ ನೀ ಹಾ ವ್ಯಾಪಾರ ಯಾರು ಕನ ಚರಪ್ ನಾವು मामू ಹಾ मामू ఈ రొంచూరు చెప్పులే యాని ఇరగ మీంద కచ్చిపుడం వనస కనపే అరే మింద గజపు జాగ్రత్త తుయర్ తు ఎరంగొత్తును ಹಾ ఎరంగొత్తును పో ದೇವಾ ಈ ನರಕೋದ ಕೊಂಚ ಏಪ ಮುಕ್ತಿಯೋ ಯಾಪ ಮುಕ್ತಿ ಆಸ್ತಿ ಅಂಕ ಬರಡು ఒక ಮುಕ್ತಿ ಅವು ಪೂರ ಇದೇ ಗಿತ್ತನೆ ಹಾ. ಒಂಚೂರು ಪ್ರಾಯದಾಗ ನೆಟ್ಟೆ ತೂರು ಅವ ಹೆಂಗೊತ್ತುನು ಪೋ ಪಪ್ಪ ದಾದ ಮಗ ನಾನೇ ಪಪ್ಪ ಎಡ್ಡೆ ಮಗ ಪಪ್ಪ నేను కైట్ పట్టార ಗೊತ್ತುಂಡೆ పెన్నును కైట్ పట్టార ಗೊತ್ತುಂಡೆ ದಾಗ್ಯ ಒಂದು ಕೈಟ್ ಬರ್ತಲೆ ಒಂದೆತ್ತ ಮೂಲೆ ಒಂದಿಟುಕ ಈರಪು ಧರೆಂತ ಬರೆಪ್ಪುನೆಟುಕ ಓ ಮೂಲು ಬರೆಲೆಗೆ ಒಂಜಿ ಓಲು ಮೂಲು ಬರೆಲೆಗೆ ಮಣ್ಣು ಬರವನ್ ಮಣ್ಣು ಬರವನ್ ಮಣ್ಣು ಬರವನ್ ನಾನು ಈರಡು ಒಂದಿಗೆ ನೋಡೆ ಪಪ್ಪ ದಾದ ಮಗ ಇದು ಯಾಪ ತಾಯ್ಪಾರಿ ಯಾನ ಪರಪ್ಪ ತಾಯ್ಪುಲೆ ಅಂತ ಸೈವಾನೆ ಒಟ್ಟು ಸೈ ಹೊತ್ತು ಕೆರಿಯಪ್ಪ ಕೆರಿ ಗೋಪಾಲ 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 ನಿಲ್ಲುಂದಿ ಆಯ್ತಾ ಗೋಪಾಲ ಆಪಲ್ ತಿನ್ನದಿತ್ತೆ ಜೆತ್ತಿನಾತೆ ಗೋಪಾಲ ಆಪಲ್ ತಿಂದ ಜೆತ್ತಿನ ನಿದ್ರಣ ಗೋಪಾಲಗೆ ಯಾಲೆಲ್ಲ ದೋಸ್ತಿ ಭಯಂಕರ ದೋಸ್ತಿ ದುಂಬು ಎಂಚಿನ ಪೋಕರಿಯಾ ಎಂಚಿನ ಪೋಕರಿ ಪಪ್ಪ ಪಪ್ಪತ್ ಯಾನು ಈರ ಶಾಲೆಡ್ ಪೋಕರಿ ಭಯಂಕರ ಪೋಕರಿ ಒಂದಾ? ಎಂಗ್ಲು ಬಿ ಎಡ್ ಒಟ್ಟಿಗಿತ್ತ ಹ? ಬಿ ಎಡ್ ಮುಟ್ಟು ಒಟ್ಟಿಗೆ ಅಂಚನಗ ಒಂದು ಆಗೋಪಲತ್ತು ಇಲ್ಲು ಬದಲ್ಲಿ ಇರ್ಪಲ್ಲ ಹೇಗೆ? ಬೇತಪಲ್ಲ ಅವು ಇಂದು ಬೇತೆ ಎಂಬೆರೆ ಎಂದು ಎಂಚಿನ ಬಿ ಎಡ್ ಕಲ್ತಿದ್ದಾರೆ ಎಂಬೆರೆ ಹೆಣ್ಮನೆ ಕ್ಲಾಸ್ ಕಲ್ತೀನಿ ಛೇ ಬಿ ಎಡ್ ಕಲ್ತಿರತ್ತು ಹ? 8B 8B ಬಿ 8 ಬನ್ನಿ ಬಿ 8 ಒಟ್ಟಿ ಕಲ್ತೀನಿ ಬಿ ಎಡ್ ಒಟ್ಟಿ ಕಲ್ತೀನಿ ಪಪ್ಪನೆ ಅದು ಭಯಂಕರ ದೋಸ್ತಿ ಹ. ಎಂಚಿನ ರಗಲೆ ಪೊಣ್ಣು ಲೈನ್ ಹಾಕೊಂಡಿಡ ಆಪುಜಿ ಹ? ಪೊಣ್ಣು ಲೈನ್ ಹಾಕೊಂತಿರತ್ತ ಅಂಚೆ ಇತ್ತ ಜೆತ್ತೀನಿ ಏನ್ ಪಪ್ಪತ್ತಿ ಹ? ಯಾನ್ ವರ್ಮನ ಕ್ಲಾಸ್ ಪುಣ್ಣ ಲವ್ ಮಂತ್ ಎನ್ಮೆನ ಡುಪ್ಪುನಗ ಭಯಂಕರ ಗಲಾಟೆ ಪುರ ಅದು ಎಂಗೆ ಶಾಲೆ ಬಾರಾಜಿ ಲಾಸ್ಟ್ಗೆ ಹಾ. ಶಾಲೆ ಬಿಡ್ಪಾಯಿನಿ ಓಹೋ. ಇಲ್ಲ ಶಾಲೆ ಬಿಡ್ಪದ ಫಾರಿನ್ ಹೋಗ್ಬಿಟ್ಟಿರಿ ಫಾರಿನ್ ಬೇರೆ ಕಾಸು ಉಂಟು ಎನ್ನ ಮೇಲೆ ಬಜ್ಜೆ ದೇಪುನತ ಬಜೆ ನನ್ನ ಕಾಸು ಬಚ್ಚ ಬಜ್ಜೆ ರಾತ್ರಿ ಮಾತ್ರ ದೇಪುನ ಯಾರು ಕಂಡದು ಅಂಚ ಬಜ್ಜೆ ದೇಪುನ ಕಾಸು ಹೊಲ್ತು ಹ್ಮ್. ಆ ಟೈಮ್ ಉಡುಂಬೆ ಹೆಲ್ಪ್ ಅಂತೀನಿ ಎಂಕಿ ಮೇಡ? 30,000 ರೂಪಾಯಿ ಫಾರಿನ್ ಬೇರೆ 30,000 30,000. ಎಂಟು ಸಾಲ ಆನಿ ಮೂತಿ போய் ರೂಪಾಯಿ ಫಾರಿನ್ಗೆ ಹ? ಆನಿ போய் ಫಾರಿನ್ಗೆ ಇನಿ ವಾರ ಪುಣ ಊರ್ಗೆ 10 ವರ್ಷ ಈತ ವರ್ಷ ಅವಳೆ ಜೋಕು ಅವಳಿ ಸೆಟ್ಲ್ ಮಾತ ಸೆಟ್ಲ್ ಅಂದ? ತೊಂದರೆ ಇದೆ ಅನುಕೂಲ ಫುಲ್ ಅನುಕೂಲ ಅಂಚ ಒಂಜಿ ಮಂಡಡಿತೀನಿ ಎಂಕ್ ಒಂಜಿ ಮಂಡಡಿತೀನಿ ಎಂಜಿನ ಬಜ್ಜಿ ಅಂಚತ್ತಿ ಕಾಸು ಕೊಡು ಮಂಡಿಡ್ತೀನಿ ಏತು ಬಂಗಲ್ಲ ಕಾಸು ಕೊರಡು ಅಂಚ 30,000 ನೆನಪಿತ್ತೀನಿ ಆ 30,000 ಇನಿ ಮುಟ್ಟ ಸೇರ್ಸದು 30 ಲಕ್ಷ ಬತ್ತಾ ಇದೆ 30 ಲಕ್ಷ मेरे कोरियर ಬರೀ ಗೊತ್ತಾಯ್ತು ಟಿಯರ ಪಪ್ಪ ಟಿಯರ ಈರಾ ನಿ 30,000 ಕೊರ್ನೆಗಿ ತ 30 ಲಕ್ಷ ಆತನಿಗೆ ಐನ ಈರ್ನ ಎದುರು ಈರ್ನ ಮಗಿ ನಾನು ಎಂಟು ದಿಟ್ಟ ನೋಡುವಪ್ಪ ಬರ್ಪುಜಿ ಪಪ್ಪ ಅವ ಪಪ್ಪಡನೆ ಬರ್ಪು ನಿಂದ ಏನಾರ್ನ ಮಗಿ ಏನಾರ್ನ ಮಗಿ ಎಂಕಂಜದಲ್ಲಿ ಗೊತ್ತಾಗ್ತದೆ ಮಗಿ ಎಂದು ಅದು ಅಂಚಾನ್ ಪಪ್ಪಡನ್ನು ಸುಮಾರು ಸತ್ತಿಗೆ ಅಂದ ತಮಲ್ಲೆ ಅವೇ ಮುಸುಳು ಗಟ್ಟಾಜಿ ನಿಕ್ಕು ಸರಿ ಗೊತ್ತಬೇಕು ಬರು ಅಂಚೆ ಬರ ಯಾಡನೆ ಕೊರ್ಪನೆ ಅತ್ತೆ ಅಂಗ್ಲ ಬರೀ ಭಯಂಕರ ಅಂಕು ಏತು ಮೋಕೆ ಗೊತ್ತಾ ಪಪ್ಪಡ ಭಯಂಕರ ಮೋಕೆ ಯಾನಾರು ಏತು ಮೋಕೆ ತಾಂಕೋ ಗೊತ್ತಾ ಯಾನ್ ಪಿಳ್ಳೆ ಗಂಟೆ 3 ಗಂಟೆ ಲಕ್ಕುವೆ ಎಂಗ್ಲ ರಡ್ಡು ಸರ್ರ ಅಂಡ್ಲ ಒಂದೇ ಮನಸ್ಸು ದಾಕ್ಲೆ ಎಂಗ್ಲು 3 ಗಂಟೆ ಲಕ್ಕದು ಯಾರು ಮೀ ಇದು ಹಿಡ್ಬೇಕು ಆರಿನ ಮೀಪದು ಆರೆ ಚಾ ಮಲ್ತು ಕೊರ್ದು ಮುಗಾರೆ ತಿಂಡಿ ಪುರ ತಿನ್ಪದು ಎಂಗ್ಲ ಪೂರ ತಿನ್ಪದು ಉಂಡದ ಬಕ ಮಧ್ಯಾಹ್ನ ಪುರ ಆರೆಗು ಚಿಕನ್ ಸುಕ್ಕ ಚಿಕನ್ ಚಿಲ್ಲಿ ಪುರ ಮಲ್ತದು ಐನ್ ಪುರ ಏನಾರು ತಿನ್ಪದು ಯಾತು ಮೋಕೆ ಅದು ಕೊರ್ಪು ಜಡ ಅಮ್ಮೇಲೆ ಬರ್ಪುನಿ ಅಂತ ಮೋಕೆಡ್ ತಾಂಕ್ವೇನ್ ಅಮ್ಮೇಲೆ ಕೊರ್ದು ಅವು ನಿಂದ ಕೊರ್ರೆಜ್ಜಿ ಏರಿಯೇ ಈ 10 ಇಟ್ಟಂಡು ಮರಿದಿ ಎಟ್ಟಂಡು ಮೇರೆ ತುಂಬು 30,000 ಕೊಡ್ತಿತ್ತೇರಿಗೆ ಇತ್ತ 30 ಲಕ್ಷ ಆತನಿಗೆ ಐನ 6ರ ಮರ್ಮಲೆಡ ಕೊರಡು ಒಂದು ಮರ್ಮಲೆಡ ಕೊರಡು ಮರ್ಮಲೆ ಕೂಡ ಮರಳುಂಡೆ ಎಂಕ್ ಆರ್ಡನೆ ಕೊರಿಯಾರೆ ಮರ್ಮಲೆ ಕೊರ್ಪೆ ಮಂಡೆನೆ ಅತ ಅಮ್ಮೇರ್ ಲಕ್ಕಣ ಕೊರ್ಪೆ ಉಳ್ಳೆ ಎಂಕದಲ್ಲ ನೀ ರಾತ್ರಿ 10 ಗಂಟೆ ಫ್ಲೈಟ್ ಎಂಕ್ ಅಂತ ಲಕ್ವೇರ್ ಹೊರರ ಬೇಗ ಲಕ್ವೇರ್ ಮಾಮು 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 ಮಾಮು
ಮನಿ ಪೂಜಾರಿ ಬಾಲೆ ಮುಲ್ಪೋಲ ಆಸ್ಪತ್ರೆ ಉಂಡ ಕೈತಲು ಕೈತ ಆಸ್ಪತ್ರೆ ಉಂಡ ಆಸ್ಪತ್ರೆ ಮೂಲಾರಿ ಪೋ ಲೆಪ್ಪು ಲೆಪ್ಪು ಡಾಕ್ಟರ್ ತಲು ಪೋ ನೀ ಆ ಡಾಕ್ಟರ್ ಲೆತ್ತು ಬರ್ತಾರೆ ನೀರು ಬರ್ಪಲೆ ಗೋಪಾಲ ಗೋಪಾಲ ಶೇ ಗೋಪಾಲ ಪೋಯಿ ಓಡೆ ಹೋಗ್ ನಾವು ಜತ್ತಿನತೆ ಅಂಚತ್ತೆ ಮಿತ್ತು ಪೋಯಿ ಬನ್ನಿ ಹಾ? ಗೋಪಾಲ ಮಿತ್ತು ಪೋಯಿ ಪಪ್ಪ ಪಪ್ಪ ಯಾರನ್ನು ಮರ್ಯಾದೆ ಬಿಡ್ದು ಬಾರ ಪಪ್ಪ ಅಯ್ಯೋ ದೇವರೇ ಯಾರಿರಲಿ ಏತು ಮೋಕಡಿತು ಅಂದಿದ್ದೆ ಪಪ್ಪ ಯಾರನ್ನು ಮರ್ಯಾದೆ ಬಿಡ್ದು ಗಾಯ ಬಾರ ಪಪ್ಪ ಮುಪ್ಪಲ ಕರ್ಲೆ ಅವು ಕರ್ಲೆ ಮುಪ್ಪ ಅಯ್ಯೋ ಯಾರನ್ನು ಮರ್ಯಾದೆ ಬಿಡ್ದು ಗಾಯ ಬಾರ ಪಪ್ಪ ಅಯ್ಯೋ ದೇವರೇ ಈರನ ಜೀವ ಕೊಡಪಡಿರ್ದು ಎನ್ನ ಜೀವ ನಾಣ್ಲ ಕೊಡೋದು ಬರತ್ತ ಯಾನು ಟೈಪೇಬ ಈರು ತಯ್ಯರ ಬಲ್ಲಿ ಬೊಬ್ಬ ಈರು ತಯ್ಯರ ಬಲ್ಲಿ ಆನ್ ಟೈಪೆ ಓ ದೇವ್ರೆ ನನ್ ಕೊಡಲೆ ದೇವ್ರೆ ನನ್ ಕೊಡಲೆ ಅಯ್ಯೋ ಅಪ್ಪ ಜೀವ ಕೊಡಲೆ ನನ್ ಕೊಡಲೆ ಅಪ್ಪ ಏನಾರು ಕೊಡಲೆ ಅಯ್ಯೋ ದೇವ್ರೆ ಈಗ ಪಪ್ಪ ನೋಡು ಪಪ್ಪ ಯಾನ್ ಟೈಪೆ ಪಪ್ಪ ಪಪ್ಪ ಯಾನ್ ಟೈಪೆ ಈರು ಬದುಕಲೇ ಪಪ್ಪ ಇದಾನೆ ಒತ್ತ ಇಡಲ್ಲ ಮಾರನೇ ದಿವಸ ಮುಗಿದಿದ್ದ ಮಾರನೇ ದಿವಸ ಸತ್ಯನ್ ಯಾನ್ ದೇವಿರ್ ಎಂಜ ಯಾನ್ ದೇವಿರ್ ಅದೇ ಯಾನ್ ಯಮೈ ಎಂಜ ಯಮೆ ಯಮೆ ರವಿ ಹಾ ಮುಳೊಂದು ಮರಣ ಆತಂದ್ರೆ ಕಾಮಿಡಿ ಬಚ್ಚ ಇಂಚಿ ಬಲ್ಲ ಇದು ಯಾನ್ ನಿಜವಾದ್ಲ ಯಮಧರ್ಮರಾಯ ಎಂದು ಯಾವತ್ತಿರಿ ಯಮಧರ್ಮರಾಯ ವಾಯಮ್ಮೆ ಮಾರೇ ಇದು ಒಂದು ಹುಡುಗಿ ಸಡನ್ ಬರ್ತೀನಿ ಅಮ್ಮಿಗೆ ನನ್ ಕೊನೆ ಮರಳು ಸುಡಾನೆ ಅಮ್ಮೇರ್ ಸಾಯ್ತದ್ರಿ ಏನನ್ ಕೊನೆ ಹರಸ್ತೀನಿ ಬರೀ ಅಮ್ಮಿಗೆ ಹೋಗೋಣ ನಮ್ಮಳು ಏನಿ ಮರಳು ಆಚರಣೆ ಸಾವು ನಮ್ಮ ಹುಲು ಉಲ್ಪಂಚ ಉಂಟುದು ಯಾಪುಜಿ ಮಾರಾನಿಕ್ ಓಯ್ ಓಯ್ ನೀವು ಕೊಡಪ್ಪನ ಕೋಲ್ದಿ ಸಾಯ್ತದ ಮೇ ಮಂಡೆ ಇದಲ್ಲ ಒಂಜಿ ವಿಷಯ ಬಂದ್ಪ ಯಾನು ಬೇತಿ ಏರೆಗ್ಲತ್ತು ಒಜ್ಜಿ ನಿಕ್ಕ ಮಾತ್ರ ತೋಚುನು ಯಾನ ನಿನ್ನ ಲೆತ್ತಂಬಾಯರ ಬತ್ತೀನಿ ಎಂಕ್ ಮಾತ್ರ ತೋಜನ ನಾನು ನಿಕ್ಕ ಮಾತ್ರ ತೋಚುನು ಅಪ್ಪ ಎಂಕಲ ತೋಜಾಂದಲೆಕ ಮುಲ್ತು ಸೀದ ಪಾಯರಲ್ಲ ಯಾನ್ ದಾಯ ಲೆತ್ತ ಬತ್ತೀನಿ ಯಾನ್ ನಿನ್ನ ದಾಯ ಲೆತ್ತ ಒಪ್ಪನು ಈ ದಾದ ಪಂಡಿತ್ಯ ಪಪ್ಪನೆದುರುಡು ಎನ್ನ ಜೀವನ ಬೋಡಲ್ಲ ಕೊಲ್ಲೆ ಎನ್ನ ಪಪ್ಪನ ಜೀವ ಅಂತ ಮನ್ಪ್ಲೇಂದಾತ ಇಂಚನೆ ಬಾಯಿ ತತ್ಸ ಬತ್ತಿರ ಐಕ್ ಬಾರಿ ಖುಷಿ ಅಂಡಿ ಇಂಕ ಬಾರಿ ಖುಷಿ ನಿನ್ನ ಪಪ್ಪನ ಮಿತ್ತು ನಂಚಿದ ಮೋಕೆ ಉಂಡತ ಇಂಕ ಖುಷಿ ಅದು ಎನ್ನ ಬೇಲೆದಕ್ಲ ಕಡಪುರನ ಯಾನು ಯಾನ ಕಡಪುರಿ ದಾಯಪಣ್ಣ ನಿನ್ನ ನೀ ಯಾನೆಲ್ಲ ತಂಬೋಡು ಇಂಕ ಆತ್ ಖುಷಿ ಅಂಡಿ ನಮಿತ್ತು ಬಲ ಹೋಯ್ ಅದೇ ಆನ್ ಬಕ್ಕಡೆ ಯಾಜೆ ಆಂಬರ್ಪುಜೆ ಈ ಬಣ್ಣತೆ ಅವಿಯಾನ್ ಬಕ್ಕಡೆ ಬನ್ನಿ ನಾವು ಪಕ್ಕಡೆ ಅವಿಯಾನ್ ಬಕ್ಕಡೆ ಬನ್ನಿ ನಾವು ಬಲ ಹೋಯ್ ಅಂಜತ್ತೆ ಇಂಕ ಲೆತ್ತೊಂದೇ ಪೋಡ್ ಇಂಕ ಬೇತ ಬೇಲುಂಡು ಇಂಕ ಲೆತ್ತೊಂದೇ ಪೋಡಾಪುನ್ ಟೈಮ್ ಅಂಡ್ ಬಲ ಓಡೇನಾ ಹಾ ಅತ್ತು ಓಡೇನಾ ಅದು ಮಾತೆಲ್ಲ ಇಲ್ಲಾಗ ದೇವ್ರು ಬರ್ರ ಕಾತಂದಲ್ಲೇ ಇರತ್ತ ನೀ ಬತ್ತೇತ ನಿನ್ನ ಈ ಮೋಕೆಗೋಸ್ಕರ ಬತ್ತೀನಿ ಪಪ್ಪನ ಮಿತ್ರ ಅಂದಾನೆ ಇರುತ್ತೆ ಫನ ಅಂತ ಬರ್ತಾರದ ಹಾ ಒಂದಿ ಚಾ ಬರ್ತವೆ ಒಂದಿ ಚಾ ಬಿಡ್ತಿ? ಒಂದಿ ಚಾ ಬರ್ತವೆ ಅಪಗಡೆ ಎಂಕ ಶುಗರ್ ಕಮ್ಮಿ ದೇವರಿಗೆಲ್ಲ ಸೀಕು ಮಾರೆ ಹಲೋ ಹಲೋ ಗೋಪಾಲ ತೀರಿ ಫೋನ್ ದೇ ಬರ್ದಾನೆ ಗೋಪಾಲ ತೀರಿ ಅಂದ್ಯಾ ನೀ 18 ರೈಟ್ ಬಾರ್ ಪೂಜಾನ್ ಗೋಪಾಲ ತೀರಿ ಗೋಪಾಲ ಗೋಪಾಲ ಇರು ದೇವರ ಏನ್ ಯಮೆ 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 ಹಾ ದನಿಗಳು ಬಂಡೇರು ದನಿ ಬಂಡೇರು ಅದೇ ಬೇತು ಬೇಲೊಟ್ಟಿಗೆ ಆರು ಪಿರೋಡು ಬೈರು ಬಗಲು ಬೈರು ಇರು ಪೋಡ್ಗೋ ಇರು ಪೋಡ್ಗೋ ಇರು ಬಲ್ಲಿ ಇಂದ ಫೋನ್ ಹೋಗುದು ಎನ್ಕೊನು ನಿನ್ನ ನಿನ್ನ ನಾಟಕ ಪೂರ ಹೆಂಗ್ ಗೊತ್ತಾಂಡು ಎಂಕಿತ್ತೆ ನಿನ್ನ ಲೆತ್ತೊಂದೆ ಪೋಡಾಪುನ್ ದಯಪಂಡ ಅರ್ನ ಆಯುಷ ನಿನ್ನೆಡ್ದು ಪೋಂದುಲೆ ನಿನ್ನ ಆಯುಷ ನರೆ ಕೊರ್ತು ಅದೇನಂತ ಐತಿನ ಆರತ್ತ ಈ ಪಂಡತ ಎನ್ನ ಅಮ್ಮೆರ್ನ ಬದಲು ಏನ ಎನ್ನ ಜೀವನ ಕೊಂತೊಲಿ ಬಂದು ಅತಿ ಆನಾರಿಂದಲ ಮೋಗಿಡ್ದು ಬುಜಿ ಈ ಮಸ್ತ್ ಮೊಕ್ಕ ತಗೊಂದಿಲ್ಲ ಹೆಚ್ಚಬ್ಬ ಈ ಓಟ್ಸು ಮ್ಯಾಗಿ ಅವಂದು ಪುರ ಕೊರ್ತು ಬಾರಿ ವಾ ಓಡ್ಸು ಒಂಜಿ ತಿಂಗಳಾಂಡ್ ಬಂಜಿಗೋರಂತೆ ಯಾಪಸ ಇಪ್ಪರಿದ್ಗ ಆತೊಂದಿತ್ತಾನು ಅದು ಕಾಂಡೆ ಬೇಗಲ್ಲ 7 ಸರ್ತಿ ಆನ್ ಕೆರ್ರ ಪ್ರಯತ್ನ ಆಲ್ತನಿ ಚರಂಡಿ ನುಗ್ಗುದು ಆಡಿ ಎಲ್ಲ ಪಣದಲ್ಲ ಹಾಕೊಂಡು ವರ್ಪುಂಡು ಬಲ್ಲು ನೇಲ ಆಂಡ್ಲ ಉಸೈಪುಜಿ ಅತ 7 ಸರ್ತಿ ಆಂಡು ಏಸಲ ಹೇಳು 7 ಸರ್ತಿ ಸೈಪುಣ್ಯ ಜಾವ್ ಮಾರಿ ಸಂತ ನಾವು ಒಂಜಿ ತಿಂಗಳಾಂಡ್ ಆನ್ ಬಂಜಿಗೋರಂದೆಲ್ಲ ಅದ ಅಪಗ ಯಾನಿ ನಾನು ಯಮಲೋಕ ಲೆತ್ತಮ ಪೂಜಿ
ಜೈಲಿಗೆಲೆತಾವು ನನನಿ ನಾನು ಕೊನೋಡೆ ಆಪನು ಸರ್ ಜಮಲೋಕ ಬಚ್ಚಿ ಅನ್ ಚಡ್ಡಿ ಡುಲ್ಲೇದ ಸರ್ ಆಯ್ತು ಸರ್ ನಮಸ್ತೆ ಕೇಂದ್ರೆ ಅವರಿ ಪೂರ ರೆಕಾರ್ಡ್ ಉಂಡ ತಾಯಿ ಪಾತಿರ್ದಿನ ಪೂರ ಇತ್ತೆ ತೋಜಿನ ಏರು ಇತ್ತೆ ತೋಜಿರ ಅವು ಏರ್ ಮಾರೆ ಎಮ್ಮೆ ಹತ್ತವು ಹ. ಯಾನಿ ನಮ್ಮೇರ ದೋಸ್ತಿಲತ್ತು ಮಗ ಎಂಕುಲು ಏರು ಮಾನವ ಹಕ್ಕು ನಿಯೋಗದಕಲು ಹಾ ಆ ನಿಖಲ ಬರ್ತದೆ ನಾಗೇಶ್ ಎಂಗ್ಲಿ ಬಂದು ಕಂಪ್ಲೇಂಟ್ ಕೊಟ್ಟಿದ್ದೆ ಈ ಆಪಲ ಅಮ್ಮೇರಿಗೆ ಒಂದು ಉಪದ್ರ ಅಲ್ಪ ನಾಲ್ಕು ಬಂಡದು ಹಾ ಐಕೆ ಎಂಕುಲು ಬೈ ಐಕಲೆತ್ತ ಬರ ಬತ್ತನಿತ್ತ ನಿನ್ನ ಬಾಯಿಡೆ ಬತ್ತನಿ ನಾನು 7 ಸಲ ಕೆರೆ ಟ್ರೈ ಮಾಡ್ದೆ ಬಂತು ಅದ ಪ್ರಾಯದಕ್ಲೆ ನೇಪಲ ಗೌರವ ಡಕ್ಲಿನ ಪೊರ್ಲುಡ್ತು ಓಡು ಅಕ್ಲೆ ಅನಾಥಾಶ್ರಮ ಪಾಡ್ಲತ್ ಇಂಚ ಚಿತ್ರಹಿಂಸೆ ಕೊರ್ಪನತ್ತ ಆಸ್ತಿಗೋಸ್ಕರ ಅರ್ಥಂಡದ ನನಗೆ ಗೊತ್ತಾಪ ನಿಕ್ 15 ವರ್ಷ ಜೈಲು ಅಪ್ಪಗೆನ್ನು ಎಲ್ಪ ದಾಯಗಾರಿಗೆ ಉಪದ್ರ ಕೊರಿಯ ಬಂದು ಸರ್ ಮೇಲೆ ತಬಲೆ ಯಾನ್ ಈ ವೇಷ ಪ್ರದೆತ್ತದೆ ಅನ್ನಕ್ಲೆ ಕೊರ್ದು ಬರ್ತೆ ಅದೇ 15 ವರ್ಷ ಆತು 15 ವರ್ಷ ಅವಲಿ ಪಡಣ್ಣ ಏತು ಜೊತೆ ಕುಂಟು ಬಡವು ಗೊರ್ಚಿ ಅಲ್ಪ ಎಂಗ್ಲು ಕೊರ್ಪ ಖಾಲಿ ಬೊಲ್ದುದ ಮಾತ್ರ ನೆತಮಲಿ ಸರ್ ನಾನು ಅಲ್ಕೊಂಡು ಚಡ್ಡಿ ಬೇತೆ ಅದೇ ಅದೇ ಬಿದ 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 ಬೈ ಬಿದ ಬೈ ಅತ್ತ ಆರಬಾನ ಲಕ್ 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 ಹಾ ನಿಖಿಲ ನಾಟಕ ಬಾ ಸೈತಿಜೇರಿಯ ಬೇರೆ ಸೈತಿಜೇರಿ ಆರ್ ಸೈಜ್ ಎಂಗ್ಲೆ ಗೊತ್ತು ಮಾರೆ ಆರ್ ಎಂಗ್ಲೆ ಬಂಡದ ಮಲ್ಪದೆ ನಂದು ಪುರ ಗೊತ್ತಾಂಡ ಬಲ ಬಿದ 15 ವರ್ಷ ಜೈಲು ಬಲ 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 ಬಿದ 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 ಬಿದಾಡಿ ಅತ್ತೆ ಆನೆ ಸ್ವಾಮಿ ಬರ್ಚಿ ಎನ್ನ ಮಗೆ ಆತೆ ಯಾನ್ ಸೈಪುನ ಕಾಲ ಡಾಯನ್ ಜೈಲಿಗೆ ಲೇತ ಬರ್ನ ಎಂಕ ಮೂಲ ಜೀವಡಿತ್ತಂದಲ್ಲ ಅಂಜಿ ಸೈತಿಲಕ ಅಯ್ಯ ಎಂಕ ತೂಂಡಲ ಎಂಕೆನ್ನ ಮಗೇನತೆ ನನ್ನ ಎಡ್ಡೆ ತೂವೆ ಓ ಕೇಣ ನಮ್ಮೇರ್ ಬಂದು ಮಾತ್ರ ಕೇಣನ ಐಕೆ ಬಂದ್ಬುನು ಯಾಪಲ ಪ್ರಾಯದ ಕೆಲ ಪೊರ್ಲುಡೆ ತೋಡು ಅಕಲು ಮಕ್ಳು ತೀರು ಜತ್ತನ ಪುನ ಅಕಲೆ ಉಪದ್ರ ಅಂಬುನತ್ತು ಕೆರ್ರೆ ಬೋಪುನತ್ತು ಆಸ್ತಿ ಓಡದು ಮರ್ಲ ಐಕೆ ಬಂದ್ಬುನು ಪಪ್ಪಮ್ಮನ ಮನಸ್ಸು ಬಂಡದು ಗೊತ್ತಾಡ ನನ್ನ ಪೊರ್ಲುಡು ತೂಪಾತ ಅಂತುವೆ ಪೊರ್ಲುಡು ತೂಪಾತ ಪಪ್ಪ ನೆಡ್ಡೆಡು ತುಬೆ ಎಡ್ಡೆಡು ತೋಡು ಐಕೋಸ್ಕರ ಆರ್ ಬಂಡೆಗೆ ಬಿಡ್ದು ಬಂದುಲ್ಲ ಸರಿ ಪಪ್ಪ ಯಾನಿರ ಪಪ್ಪ ಎಡ್ಡೆಡು ತುಬೆ ಬರ್ಬಾ ಅತ್ತು ಒಂದು ನಿಮಿಷ ಅಂತಲೇ ದಾದಾ ಪಪ್ಪ ಯಾನಿರ ನಾನು ಎಡ್ಡೆಡು ತುಬೆ ಪಪ್ಪ ಎನ್ನ ತಪ್ಪನು ಪಪ್ಪ ಎನ್ನ ತಪ್ಪನು ಒಂದು ನಿಮಿಷ ಇರೊಂದು ಸಾಕು ಸಿಗ್ಬೋದು ಸಾಕ್ಷಿ ಪಪ್ಪ ಇರು ನಾನು ಮೋಕೆ ಎಡ್ತುಬೆ ಪಪ್ಪ ಇರು ದಾದ ಬೋಡು ಪೂರ ಏನೇ ಕೊಡ್ಪೆ ಎನ್ನ ಬಂದಿಗಿದ್ದಲ್ಲ ನಾನು ಇರೇ ತಾಂಕ್ಪೆ ಪಪ್ಪ ಮೂಲೊಂದು ಸೈನ್ ಮಾಡ್ಲೆ ಮಕ್ಕಳ ಚಾತುರ್ ಪುತಿಲೆ ಕಂಡು ತೀರ್ಪುಗೆನವೆ ಡಾಕ್ಟರ್ ಶಿವಶರಣ್ ಶೆಟ್ಟರ್ ದೀಪಕ್ ಎಡ್ಡಾತಂಡು ಇನ್ನ ಸ್ಟ್ಯಾಂಡರ್ಡ್ ಓರಿದನು ಮಾತ್ರ ಎಂಕ್ ಈ ನೆಟ್ ಜೋಕ್ಸ್ ಕಮ್ಮಿ ಸೀರಿಯಸ್ನೆಸ್ ಜಾಸ್ತಿ ಅಂಡ್ ಪಂಚ್ ಕೊರ್ಪಿನ ಜೋಕ್ಸ್ ಒಂಚೂರು ಕಮ್ಮಿ ಅಂಡ್ ಪರ್ಫಾರ್ಮೆನ್ಸ್ ಇತ್ತಂಡು ಸ್ಟೋರಿ ಇತ್ತಂಡು ನಿಕ್ಲ ಡಯಲಾಗ್ಸ್ ಬೋಡಿ ತಿನ್ನತ್ ಇತ್ತಂಡು ಮಾತ್ರ ಲಾಸ್ಟ್ ಒಂಜಿ ಡಯಲಾಗ್ ಒಂಜಿ ಎಡ್ಡೆ ಪಂಚಿಡು ಮುಗೀತಾರೆ ಮಾತ್ರ ಒಂಚೂರು ಸೀರಿಯಸ್ನೆಸ್ ಜಾಸ್ತಿ ಅಂಡ್ ಒಂದು ತೆಲುಪುನ ಹಿಡ್ದೊಂಚೂರು ಬುಲ್ಪುನ ಜಾಸ್ತಿ ಆಯ್ತು ಎನಿವೆ ಇಟ್ ವಾಸ್ ಆವ್ರೇಜ್ ಅಂಚಿ ಕಾಮಿಡಿ ಲತ್ತು ಒಂಚೂರು ಸೀರಿಯಸ್ ಲತ್ತು ಒಂಚೂರು ನಡುಟಿತ್ತದು ಒಂಜಿ ಸೀರಿಯಸ್ ಪ್ಲೇಟ್ ಒಂಚೂರು ನಡುಟು ಒಂಚೂರು ಕಾಮಿಡಿ ಇತ್ತು ಲೆಕ್ಕ ಅಂಡ್ ಪರ್ಫಾರ್ಮೆನ್ಸ್ ಇಟ್ಟಂದು ದೀಪಕ್ ಗುಡ್ ಎಂಕ್ ಮಸ್ತ್ ಇಷ್ಟ ಅಂಡ್ ಓವರ್ ಆಲ್ ಪರ್ಫಾರ್ಮೆನ್ಸ್ ವಾಸ್ ವೆರಿ ಗುಡ್ ಜೋಕ್ಸ್ ಆರ್ ವೆರಿ ಗುಡ್ ಸೀರಿಯಸ್ ಅದು ಇತ್ತುಂಡು ಮಾತ್ರ ಅವೇನು ಇದು ಐ ಥಿಂಕ್ ದಟ್ ಮೆಸೇಜ್ ವಾಸ್ ವೆರಿ ಸ್ಟ್ರಾಂಗ್ ಅಂಚೆ ಅದೇ ಫಾರ್ ಮೀ ಇಟ್ ವಾಸ್ ಓಕೆ ನನಗೆ ಮೆಸೇಜ್ ಇರ್ಕೊಂಡು ಅವು ಭಾರಿ ಸ್ಟ್ರಾಂಗ್ ಮೆಸೇಜು ವಿಚ್ ಇಸ್ ಇತ್ತದ ಕಾಲಡು ಜೋಗುಲ್ ಅಪ್ಪ ಮೇಲೆ ತೂಪಿಚಾರಿ ಎನ್ನ ಕನ್ನಡ ಅಂತ ತೂತಾನೆ ಒಂದು ವಿಷಯ ಒಂಜತ್ತು ಸುಮಾರು ಕೇಸಸ್ ತೂತೆ ಸೊ ದ ಮೆಸೇಜ್ ವಾಸ್ ಗುಡ್ ಬಟ್ ದಿಸ್ ಇಸ್ ದ ಕಾಮಿಡಿ ಶೋ ಸೀರಿಯಸ್ ಜನಗಳಿಗೆ ಒಂಚೂರು ತುಂಬಿರಾವು ಶಿವನಾಯಕ ಬಟ್ ಐ ಥಿಂಕ್ ಇಟ್ ವಾಸ್ ಅ ವೆರಿ ಗುಡ್ ಆ್ಯಕ್ಟ್ ಆಲ್ ಮೆಂಬರ್ಸ್ ಪಾರ್ಟಿಸಿಪೇಟೆಡ್ ವೆರಿ ವೆಲ್ ಆ್ಯಂಡ್ ಇನ್ನು ಪಂಚಸ್ ಹಾಕಿತ್ತಂಡು ಎವ್ರಿಥಿಂಗ್ ವಾಸ್ ಗುಡ್ ಸೂಪರ್ ಬ್ಯಾಕ್ ಆ್ಯಂಡ್ ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ಸೊಲ್ಮೆಲು ಅಭಿನಮಲ್ತಿನ ಕಲಾವಿದರಿಗ್ಲ ಅಂಚನೆ ತುಯಿನ ನಿಗಲೆಗ್ಲ ತೀರ್ಪುಗಾರರಿಗ್ಲ ಮಾತೆರೆಗ್ಲ ಒಂಜೆ ಪಾತ್ರೆಡು ಸೊಲ್ಮೇಲೆ ಬರೋ ದಿನಿತ ಸಂಚಿರದಾಗಪ್ಪ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.